ಶ್ರೀ ಕ್ಷೇತ್ರ ಕಣಂತೂರುದ ಆ ವೈದ್ಯನಾಥ ಸ್ವಾಮಿ ಪನ್ಪೆರ್ ತೋಡಕಿನಾರ್ ಉಳ್ಳಾಲ್ದಿಪ್ಪೆ ಬಂಟ ಜೇವಲೆ ಅಂಚನಗ ಅಕಲ್ನ ಇತಿಹಾಸದ ಈ ಜಾಗೆಡ್ ಯಾನ್ ಚಾಕಿರಿ ಮಲ್ತೊಂದುಲ್ಲೆ ನಲ್ಪ ನಲ್ಪ ನಲ್ಪತ್ತೊಂಜಿ ವರ್ಷೊಡು ಚಾಕಿರಿ ಮಲ್ತೊಂದುಲ್ಲೆ. ಅಂಚನಗ ಮಲ್ತಿನೆಟ್ ದಾಯೆಂದ್ ಪನ್ನಗ ಆರ್ ಒಲ್ತು ಬೈದಿನಿ, ಇತ್ತೆ ತೋಡಕಿನಾರ್ ಎಂಚ ಬೈದಿನಿ, ಉಳ್ಳಾಲ್ದಿಪ್ಪೆ ಎಂಚ ಬೈದಿನಿ ಅಂದ್ ಪಂಡ ಐತ ಹಿನ್ನೆಲೆ ಉಂಡು, ಆ ಕತೆ ಉಂಡು. ಅಂಚನಗ ಒಂತೆ ಯಾನ್ ಅವೆನ್ ಪನ್ಪೆ ಯಾನ್. ಕಣಂತೂರು ಕ್ಷೇತ್ರಡು ತೋಡಕಿನಾರದ ಅಂಚನೆ ಅರೆನ್ ಅಜ್ಜೆರ್ ದೆಯ್ಯಂಗುಲುಂದುಲ ಪನ್ಪೆರ್, ಅಂಚನೆ ವೈದ್ಯನಾಥ ಸ್ವಾಮಿ ಇಂದುಲ ಪನ್ಪೆರ್. ಅಂಚನಗ ಬೇತೆ ಬೇತೆ ಪುದರ್ ದಿಂಡಲ ಸತ್ಯ ತೋಡಕಿನಾರ್ ಅಂದ್ ಪಂದ್ ದುಂಬುದ ಕಟ್ಟು ಪ್ರಕಾರ ತೋಡ ಕುಕ್ಕುಡು ನೆಲೈನಕ್ಕೆ ತೋಡಕಿನಾರ್ ಅಂದ್ ಪುದರ್ ಲೈದಿನಾರ್. ತೋಡದ ಕುಕ್ಕುದ ಮರತ ಮುದೆಲ್ಡ್ ಕಟ್ಟಿನೆಕ್ ತೋಡ ಕುಕ್ಕಿನಾರ್ ಅಂದ್ ಪುದರ್ ಬೈದಿನಿ. ಅಂಚಾದ್ ತೋಡಕಿನಾರ್ ಪುದರ್. ದಾಯೆಂದ್ ಪನ್ನಗ ತುಳುರಾಜ್ ಜಪ್ಪುನಗ ದಾಯೆಂದ್ ಪನ್ನಗ ಸುರೂಟ್ ಎಂಚ ಅಂದ್ ಪನ್ನಗ ಆರ್ ಬಾಲೆ ಆದುಪ್ಪೆರ್. ಏಳು ಏಳರೆ ಪತ್ತು ಪದ್ನಾಜಿ ಪ್ರಾಯ ಕರಿಯೊಂದು ಬನ್ನಗ ಸಿರಿಮೋನೆಡ್ ಕರಿಗಲೆ ಕಲಿಮೋಡು ಅಂಚನಗ ಆರ್ನ ಸಿರಿಮೋನೆಡ್ ಕಲಿಂದ್ ಪಂಡ ಅವು ಗಡ್ಡದೆ ಗಡ್ಡ ಬರ್ಪುಂಡು. ಅತ್ ಪರ್ತನಗ ಆರ್ ಜವನಿಯರಾಯ ಪಂಡ್ದ್ ಆರ್ ಸಿರಿಮೋನೆದ ಕಲಿಗಾಲೆರೆ ಏರ್ ಉಲ್ಲೆರ್ ಇಂದ್ ಪಂಡ್ದ್ ಕೇನ್ನಗ ಗಟ್ಟದ ಮಿತ್ತ್ ಮೇಲ್ರಾಜ್ಯೋಡು ಕನ್ನಡ ಕೆಲಸಿ ನಮಗೆ ಬಿನ್ನಾಣಿಗಾರೆ ಉಲ್ಲೆ ಇಂದ್ ಪನ್ಪೆರ್. ಅಪಗ ಆಯನ್ ಆಯನ್ ಲೆತೊಂಬರೋಡು ಎನ್ನ ಗಡ್ ಕಲಿ ಕಲಿಯೋಡು ಅಂದ್ ಪಂಡ್ದ್ ಆರ್ ಮೋನೆದ ಕಲಿಗಲೆರ್ ಪಂಡ್ದ್ ಗಟ್ಟದ ಮಿತ್ತ್ ಲೆತೊಂಬರ್ಪೆರ್. ಅಪಗ ಬಿ ಬಿರ್ಮಾನ ಶೆಟ್ಟಿ ಇಂದುಲ್ಲೆ ಆಯೆ ಇತ್ತಿನಡೆಗ್ ಒಂಜಿ ಓಲೆ ಒಂಜಿ ಮಾನಿ ಕಡಪುಡುವೆರ್. ಅಂಚಾನಗ ಆಯೆ ಪೋದು ಪನ್ಪೆ ಓಲೆ ಕೊರ್ದು ಕಡಪುಡುವೆರ್. ಅಪಗ ಇಂಚ ಇಂಚ ಬರೋಡಿಗೆ ಧರ್ಮರಸುಲೇನ ಮೋನೆದ ಕಲಿಗಲೆರ್ ಪಂಡ್ದ್ ಅಂಚಾನಗ ಲೆತೊಂದು ಬರ್ಪೆರ್. ಬತ್ತುದು ಉಂದೆನ್ ಓಲೆನ್ ತೂಪೆ. ಓಲೆ ತೂದಾನಗ ಆಯೆ ಬಾರಿ ಸಂತೋಷ ಆಪುಂಡು. ಆ ಅರಸುಲ್ನ ಓಲೆ ಬತ್ತನತ್ತ ಅಂದ್ ಪಂಡ್ದ್ ಬಾರಿ ಸಂತೋಷ ಆಪುಂಡು. ನೆಂಪು ನೆಂಪುನು ಬುಡಿಯೆ ಮರಪುನು ಮರಪುನು ಬುಡಿಯೆ ನೆಂಪುನು ಓಲೆನ್ ಓದಿಗೆ ಮನ್ಪೆ. ಇಂಚ ಇಂಚಿತ್ತಿನ ಜಾಗೆಡ್ ಇಂಚಿತ್ತಿನ ಸಾಮಾನ್ ಕನೊಡು ಪಂಡ್ದ್ ಮಾತ ಪನ್ಪೆರ್. ಅತ್ ಪೊರ್ತುಗು ಆಯೆ ಅವೆನ್ ಪತ್ತೊಂದು ಬರ್ಪೆ. ಗಡ್ಡ ಕತ್ತೆರಿ ಪರಿಂಗಿ ಬಾಲ್, ಪೇರ್ ದೀಪುನ ಪೇರ್ ಬಟ್ಟಾಲ್, ನೀರ್ ದೀಪುನ ನೀರ್ ಬಟ್ಟಾಲ್, ಅಂಚ ಐನ್ ಪೂರ ಆಯೆ ಕನಪೆ. ಕನತ್ದ್ ಬಾಲ್ ಪಾಡುನ ಬಕ್ ಉಂದೆಟ್ ಪಾಡುವೆ. ಪಾಡ್ದ್ ಅರಸುನ ಗಟ್ಟ ಜತ್ತ್ದ್ ಬರ್ಪೆ. ಗಟ್ಟ ಜತ್ತ್ದ್ ಬತ್ತದ್ ಅರಸುಲ್ನ ಕಂಚಿ ಕಡಗಂದ ಅರಮನೆಕ್ ಬರ್ಪೆ. ಅರಮನೆಕ್ ಬನ್ನಗ ಬತ್ತದಾನಗ ಅರಸುಲೆನ್ ತೂಪೆ ಅರೆನ್. ತೂದಾಪುನೆ ಅರಸುಲೆ ಕೈ ಮುಗಿವೆ. ಆಲುದಾವದನ ಸೋಲುದ ಸೊಲ್ಮೆನ್ ಸಂದಾವೆ. ಅಂಚಾನಗ ಎಡತ್ ನಂದಾದೀಪ ಬಲತ್ಲ ಬಲದೀಪ ಬಲತ್ ನಂದಾದೀಪನ್ ಪೊತ್ತವೆರ್. ಊರಿ ಸಂಕ ಊದಾದೆರ್ ಕಿಲ್ಲಂದ ಗಂಟೆನ್ ನೋಪವೆರ್. ಮುತ್ತುಡು ದೇಸೆ ಪಕಲುಡು ಆರತಿ ಕೊರ್ಪಯೆರ್. ಅತ್ ಪೊರ್ತುಗು ಅರಸುಲೆನ್ ಮೂಚಿ ಸುತ್ತು ನೆಕ್ ಬರ್ಪೆರ್. ನಾಲ್ಕಾರನ ಮಂಚವುಡು ಕುಲ್ಲುವೆರ್. ಕುಲ್ಲುದು ಅವೆನ್ ಇಂಬೆ ಎಡತ್ಗ್ ನೀರ ಬಾಲ್ ದೀಪೆ, ಬಲತ್ ಬ ಪೇರ ಬಾಲ್ ದೀಪ. ಅಂಚನಗ ಪೇರ್ದ ಬಟ್ಟಲ್ಡ್ ಪೇರ್ ದೀದ್ ಆರ್ನ ಬಲ ದಿಕ್ಕು ಬರ್ಪೆ. ಬಲ ಕೆನ್ನಿದ ಪೇರ ಬಾಲ್ ಮೂರ್ತೊಗು ದೀಪೆ. ಅಂಚನಗ ಪೇರ್ ದೀದ್ ಗಡ್ಡ ಕತ್ತೆರ್. ಕಡೆ ಮೀಸೆ ಕತ್ತೆರುವೆ, ಕೊಡಿ ಮೀಸೆ ಮುದಿರ್ಪೆ. ಧರ್ಮರಸುಲ್ನ ತಿಗಲೆಡ್ ಸೂರ್ಯಚಂದ್ರ ಬೇಲೆನ್ ಬೆನ್ಪೆ. ಬೆರಿಟ್ ಭೀಮ ರಕ್ಕಸರ ಬೇಲೆನ್ ಬೆನ್ಪೆ. ಅಂಚನಗ ಅಂದೇನ್ ಉಂದು ಮಾತ ಬೇಲೆ ಬೆಂದ್ ಆಪುನೆ ಆತ ಬರ್ತನಗ ಕೆಲಿಸಿನ ಕೆಲಿಸಿನ ಪನ್ಪಿನ ಅಪಗ ದುಂಬುಂದು ಪನ್ನಗ ಗಡ್ಡ ದಿಪ್ಪುನಕ್ಲೆ ಕೆಲಿಸಿನ ಪೂನ ಪನ್ಪುನ ಪುದರ್ ಬರ್ಪುಂಡು. ಅಂಚ ಅಪಗ ಪನ್ಪೆರ್ ಕೆಲಿಸಿ ಮುಟ್ಟಿನ ದೋಸುಗು ದಾನೆ ಅಂದ್ ಕೇನ್ನಗ ಅಪಗ ಎಣ್ಣೆಡ್ ಸುದ್ದ ಆವೊಡು ನೀರ್ಡ್ ಜಲಕ ಆವೊಡು ಅಂದ್ ಪನ್ಪೆರ್. ಅಪಗ ನೀರ್ಡ್ ಜಲಕ ಕರಿಪೊಡುಂದಾಂಡ ಒಂಜಿ ಪದ್ರಾಡ್ ಇರುವತ್ತ ನಾಲ್ ಕೈಕನದ ಎಣ್ಣೆ ತರ್ಪಾವೆರ್. ಎಣ್ಣೆ ಪೂಜುವೆರ್. ಅತ್ ಪೊರ್ತುಗು ಧರ್ಮಾಸುರು ಕಂಚಿ ಕಡಂದ ಅರಮನೆಟ್ ತಾನು ತೋಡಾಯಿನ ಕೆರೆ ನಾಗಸಂಪಿಗೆದ ಮರತಟ್ಟ್ ಏಲ್ ಕೈತ ಕೊಪ್ಪರಿಗೆಡ್ ಸಾವಿರ ಕಡ್ಡೆ ಬೆಂದಿರು ಕೂಟಾವೆರ್, ಸಾವಿರ ಕಡ್ಡೆ ಚಂಡಿರು ಕೂಟಾವೆರ್, ಸಾವಿರ ಕಡ್ಡೆ ಬೆಂದಿರ್ಡ್ ಬೆಪ್ಪಾಯೆರ್, ಸಾವಿರ ಕಡ್ಡೆ ಚಂಡಿಡ್ ತಂಪಾಯೆರ್. ಅಲ್ತ್ ಬತ್ತುದ್ ಅತ್ ಬರ್ತನಗ ಉಂದೆನ್ ಮೀದ್ ಬತ್ತುದ್ ಉಲಯಿ ಉಂತುನ ಪನ್ಪೆರ್. ಅಪಗ ಸಿರಿಮುಡಿತ ಚಂಡಿ ಗಟ್ಟಿಯೊಡುಂದಂಡ ಇತ್ತೆ ತರೆತ ಚಂಡಿ ದೆಪ್ಪೊಡುಂದಿತ್ತಂಡ ವಾವೂರ್ದ ಪಟ್ಟೆ ಎಡ್ಡೆ ಅಂದ್ ಕೇನುವೆರ್. ಅತ್ ಬರ್ತನಗ ಮರವೂರ್ದ ಮಂಜಲ್ ಪಟ್ಟೆ ಆವಂದ್, ಕಾವೂರ ಕರಿಯ ಪಟ್ಟೆ ಆವಂದ್, ಬೋಳೂರ ಬೊಳಿಯ ಪುಟ್ಟೆ ಆವಂದ್, ಮೂಂಕುದ ಸುಯಿಲಿಗ್ ಮುನ್ನೂದು ಗಾವುದ ಪಾರುಲ ಪಟ್ಟೆ ಆವಂದ್, ಕಣ್ಣ ನೀರ್ಡ್ ನನ್ಪುನ ಪಟ್ಟೆ ಆವಂದ್, ಪಟ್ಟೆಡ್ ಪಟ್ಟೆ ಮೇಲಾಯಿ ಪಟ್ಟೆಂದ್ ಪನ್ನಗ ಸೋಪು ಗಮ್ಮತಿ ವೀರ ಮಧುರ ಪನ್ಪುನ ಪಟ್ಟೆನ್ ತರ್ಪವೆರ್. ತರ್ಪದ್ ಅರ್ನ ಸಿರಿಮಿಡ್ತ ಚಂಡಿನ್ ಗಟ್ಟಿಯೆರ್. ಆತ್ ಬರ್ತನಗ ಪನ್ಪೆರ್ ಎಂಕ್ ಐತ ಸಿಂಗಾರ ಆವೊಡು ಪನ್ಪಿನೆಕ್ ಏಳು ಕರಣಿದ ಬಂಗಾರ ಗಣಪೇರು ಏಳು ಕರಂಡಿ ದುಂಬು ಕರಂಡಿದ ಬಂಗಾರದ ಮನ್ಪೇರು ಏಳು ಕರಂಡಿದ ಬಂಗಾರನ ಕೊಡತದ್ದು ಸಿಂಗಾರ ಪೇರು ಪೂರ ಒಂಜೊಂಜಿ ಆ ನೆಕ್ ಈತ ಬಂಗಾರಗ್ ಒಂಜೊಂಜಿ ಪುದಾರ್ ಉಪ್ಪುಂಡು. ತರೆಕ್ ಮುತ್ತು ಚೌಕುಲಿ ಪೆರ್ನಗುಂಡಲ ದೀಪುಂಡು. ಕೆಕ್ಕಲ್ಗ್ ಸಾರಮಾಲೆ ಸರ್ಪಮಾಲೆ ಏರುಂಡು. ಏಲುಲಿತ ಸಕ್ಕರೆ ಸಾರ ಪಾಡುವೆರ್. ದಂಗಗ್ ಒತ್ತಿ ದಂಡೆ ಸುತ್ತು ದಂಡೆ ನಾಗರ ಉರಿ ದಂಡೆ ಏರುಂಡು. ಸೊಂಟೊಗು ನಾಗ ಉಡ್ಡಿಯನೆ ಏರುಂಡು. ಅಂಚನೆ ಏಳು ಕರಣದ ಬಂಗಾರಡ್ ಸಿಂಗಾರ ಆಪೇರು. ಏಳು ಪೆಟ್ಟಿಗೆದ ಉಡು ಸೀರೆ ಕನಪೇರು. ಉಡು ಸೀರೆನ್ ಸಿಂಗಾರ ಆಯೆರ್. ಗಂಧಗು ಗಂಧ ಪೂಜೆಯೆರ್. ಕುಂಕುಮ ಪನಿ ನೀರು ಗಂಧ ಪ್ರಸ್ ಉಂದೆಟ್ ಆಪೇರು. ಆತ ಬರ್ತನಾಗ ಎಂಕ್ ತುಳುರಾಜ ಘಟ್ಟ ಬಲಿ ಜಪ್ಪೊಡು ಪನ್ಪುನ ಆಪು ಆಸೆ ಆಪುಂಡು. ಆತ ಬರ್ತಗ ತುಳುವೆರ್ನ ಅಂದ ಚಂದ ನಿಸಿವೊಡು ಅಂದ ಚಂದನ ಅಕ್ಲ್ನ ಪೊರ್ಲುನ್ ತೂವೊಡು ಪಂದ್ ತುಳುರಾಜ್ಯೊರ್ದು ಜಪ್ಪುವೆರ್. ಜತ್ತದಾನಗ ವಾ ವಾ ಘಟ್ಟ ಜಪ್ಪೊಲಿ ಅಂದ್ ಕೇನ್ವೆರ್. ಅಪಗ ಐಟ್ ಕೆಲವು ತಿಕ್ಕದ ಜಾಗೆ ಉಂಡು. ಎಂಚಾಂದ್ ಪನ್ನಗ ತುಳುರಾಜ ಘಟ್ಟ ಜಪ್ಪ ವಾ ವಾ ಸರಪಾಡಿ ಘಟ್ಟ ಜಪ್ಪೊಲಿ ಅಂದ್ ಪನ್ನಗ ಕುಕ್ಕೆಡ್ ಸುಬ್ರಾಯ ದೇವೆರ್ ಬುಡಯೆರ್, ಬಂಗನಾಡ್ ಬಂಗಾಡ್ಡ್ ಸೋಮನಾಥ ದೇವೆರ್ ಬುಡಯೆರ್. ಅಂಚಾನಗ ನಮ್ಮ ವಾ ಸಿರಾಡಿಡ್ ಚಿಕ್ಕ ದೇವರಾಯೆರ್ ಬುಡಯೆರ್. ಅಪ ನಮ್ಮ ವಾ ಜಾಗೆಡ್ ಘಟ್ಟ ಜಪ್ಪೊಲಿ ಅಂದ್ ಪನ್ನಗ ಆತ ಪೊರ್ತನಗ ಗಂಡ ಮುಂಡಿನ ಬೊಲ್ಲಿದ ಬಿರುಬಾನ ದೆಪ್ಪುವೆರ್. ಕಂಚಿದ ಕದುರುಮಣಿ ಮೆಂಚವೆರ್. ತುಳುರಾಜ್ಯಗ್ ಜಪ್ಪುವೆರ್. ಜತ್ತದಾಪುನೆ ಆತ ಪೊರ್ತನಗ 4000 ಎರ್ಲು ಶೆಟ್ಟಿಗಾರೆ ಶೆಟ್ಟಿಗಾರೆ ಪನ್ಪುನಕುಲು 4000 ಎರ್ಲೆನ್ ಕೊನಪೆರ್. ಅಥವಾ 4000 ಎರ್ಲೆನ್ ತೂಯೆರ್ ಬೋರ್ಲೆನ್ ತೂತಾಪುನೆಟ್ 1000 ಎರ್ಲೆಡ್ ಐಟ್ ಒಂಜಿ ಬಹು ಸಿಂಗಾರವಾಯಿನ ಎರುಂದು ಪನ್ನಗ ಚೆನ್ನಮಂಗಲ ಬೋರಿ ಬೋರಿ ಚೆನ್ನಮಂಗಲ ಇಂದ್ ಪನ್ಪುನ ಪಂಡ ಸೊಂಟೊಡು ಉಂದು ಬೀಲೊಡು ಬುಲಾಯಿ ಮುಂಡೊಡು ಕೊಡ್ಡಿ ನಾಲ್ ಕರಡು ಸೊಲನ್ ಇಂಚ ಮಾತ ಆ ದೈವೊಡು ಅಂಚಿತ್ತನ ಬೋರಿನೇ ಅವರು ಅಜಪ್ಪುವೆರ್. ಅಪಗ 4000 ಎರ್ಲೆಡ್ ಬಹು ಸಿಂಗಾರವಾಯಿನ ಎರುನು ಎಂಕ್ಲೆ ಕೊರೊಡು ಇಂದ್ ಪನ್ಪೆರ್ ಶೆಟ್ಟಿಗಾರಡ. ಗಂಡ ಮುಂಡೆರೆ ಪೂರ್ದಿನ ಮಲೆಟ್ ಘಟ್ಟ ಜಪ್ಪುವೆರ್. ಜತ್ತದಾನಗ ಈ ಬೋರ್ಲು ಬರ್ಪುಂಡು ಅಡಿಗ್ ಶೆಟ್ಟಿಗಾರೆಗ್. ಆತ್ ಪೊರ್ತುಗು ಶೆಟ್ಟಿಗಾರೆ ಪನ್ಪೆ ಇಂಚಾದ್ ಪನ್ನಗ ಎಂಕ್ ಈ ಎರು ಎರುನು ಇರೆ ಕೊರ್ಂಡ ಎಂಕ್ ದಾನೆ ಇರ್ನ ಜಯ ಎಂಕ್ ದಾನೆ ಉಂಡು ಇಂದ್ ಕೇನ್ಪೆ. ಅಪಗ ನಿಕ್ಕ್ ಎರು ತರ ಎಚ್ಚಾವ ಎಂಕುಲು ಸುಪವನ ಬಾಯಿನ್ ಆರ್ದ್ ಕೊರುವ ಕಲ್ವನ ಕಣ್ಣನ್ ಕಟ್ಟವ ಇಂದ್ ಪಂಡ ಮಾತ ಅವುಲು ಆರ್ನ ಅಪ್ಪಣೆ ಆಪುಂಡು. ಐಡ್ದ್ ಬೊಕ್ಕ ಈ 4000 ಎರುನು ಅಪಗ ಈರ್ ಆತ್ ದಯ ದೀದ್ ಉಳ್ಳಾರ್ಂದ್ ಇತ್ತ್ಂಡ ಎಂಕಲ್ನ ಚೆನ್ನಮಂಗಲ ಚೆಲುವರಾಯನ ಮಿತ್ತ್ ಈರ್ ವಾಲಗಾವೊಡು ಇಂದ್ ಪನ್ಪೆರ್. ಅಂಚನೆ ಕಂಚಿದ ಕದ್ರಮಣಿ ಮೆಂಚಾಯೆರ್, ಬೊಳ್ಳಿದ ಬಿರುಬಾಣ ದೆತ್ತೆರ್, ಬೋರಿದ ಮೇಲ್ಡ್ ಕುಲೊಂದು ಬತ್ತೆರ್ ಆರ್. ಐತ ಕತೆ ಸಂಪ್ರದಾಯ ಅತ ಬರ್ತನಗ ಶೆಟ್ಟಿಗಾರ ಶೆಟ್ಟಿಗಾರೆಲ್ಲ ಜಪ್ಪುವೆರ್. ಈಲ ಬರೊಡು ಇಂದ್ ಪನ್ಪೆರ್ ಎಂಕಲ್ನ ಊರುಗು ಈಲ ಬರೊಡು ಇಂದ್ ಪಂಡ 4000 ಎರ್ಲೆಲ್ಲ ಬತ್ತೊಂದು ಬರ್ಪೆರ್. ಅತ್ ಬರ್ತನಗ ವಾ ವಾ ಘಟ್ಟ ಜಪ್ಪೊಲಿ ನಂಕ್. ಕುಕ್ಕೆಡ್ ಸುಬ್ರಾಯ ದೇವೆರ್ ಬುಡಯೆರ್, ಬಂಗಾಡಿಡ್ ಸೋಮನಾಥ ದೇವೆರ್ ಬುಡಯೆರ್, ಶಿರಾಡಿಡ್ ಚಿಕ್ಕದೇವೆರ್ ರಾಯೆರ್ ಬುಡಯೆರ್. ಅಪಗ ನಮ ಓಲು ಜಪ್ಪುನಿ ಇಂದ್ ಪಂಡ್ದ್ ಶೆಟ್ಟಿಗಾರಡ ಕೇನುವೆರ್. ಅತ್ ಬರ್ತನಗ ಉತ್ತುಂಡಲ ತತ್ತುಂಡಲ ನಮ್ಮ ಕುಕ್ಕೆ ಸುಬ್ರಾಯ ದೇವೆರ್ ಸ್ಥಳೊಟ್ಟು ಘಟ್ಟ ಜಪ್ಪೊಡು ಪಂಡ್ದ್ ಪನ್ಪೆರ್. ಆತ್ ಪೊರ್ತುಗು ದಾನೆ ಆಪುಂಡು ಪನ್ನಗ ಅವೆನ್ ಸುಬ್ರಾಯ ದೇವೆರ್ ಮಾಯೊಡು ಕೇಂದ್ ಪಿನ್ಪೆರ್. ಅಡ್ಡನದ ಗೋಡೆ ಗೋರಾವೆರ್. ಸಫಲದ ಬೇಲಿನ್ ಗೋಪಾವೆರ್. ಎಂಕಲ್ನ ಸ್ಥಳೊಟ್ಟು ಘಟ್ಟ ಜಪ್ಪೊಡು ದೈವ ದೇವೆರತ್ತಂದೆ ಬೇ ಉಂದು ನಾಗಬೆಮ್ಮೆರತ್ತಂದೆ ಹೊರತು ದೈವ ದೇವೆರ್ ಘಟ್ಟ ಜಪ್ಪರೆ ಬಲ್ಲಿ ಪಂಡ್ದ್ ತಡೆ ಮಲ್ತೆರ್ ಬೇಲಿ ಪಾಡ್ವೆರ್ ಸುತ್ತಲ ಜಪ್ಪರೆ ಬಲ್ಲಿ. ಆತ್ ಪೊರ್ತುಗು ಕಂಚಿನ ಕಲ್ಲಂದ ದಾರಂದ ಮುಟ್ಟು ಜಪ್ಪುವೆರ್ ಆರ್. ಕುಕ್ಕೆ ಸುಬ್ರಾಯ ದೇವರ ಸ್ಥಳೊಟ್ಟು ಘಟ್ಟ ಜಪ್ಪುವೆರ್. ಜತ್ತ್ ದಾಪುನೆದ ಇಂಚಂದ್ ಪನ್ನಗ ಕುಕ್ಕೆ ಸುಬ್ರಾಯ ದೇವೆರ್ನ ಅಡ್ಡಣದ ಗೋಡೆನ್ ಪುಲಿಪುವೆರ್, ಸಫಲದ ದರಿಗುಂಟೊನು ಪುಲಿಪುವೆರ್. ಆರ್ನ ಅಂಗನೊಡು ವಾಲಗಾಯೆರ್. ವಾಲಗ ದಾಪುನೆ ಆತ್ ಪೊರ್ತನಗ ಆರ್ನ ನೆತ್ತ ಗರ್ಭಗುಂಡದ ಮುಗುಲಿ ತೀರ್ಥ ಬೂರುಂಡು. ಮೂಜಿ ಸುತ್ತು ತಿರ್ಗದ್ ತೀರ್ಥ ಬೂರುಂಡು. ಆತ್ ಪೊರ್ತನಗ ಮೇರ್ ದಾನ ಮಲ್ಪುವೆರ್ ಪನ್ನಗ ಅರಸುಲು ಐಟ್ ವಾಲಗಾಪೆರ್. ಆರ್ನ ಸರ್ಪಲಿಂಗೊಡು ವಾಲಗಾಯೆರ್. ಆತ್ ಪೊರ್ತನಗ ಸುಬ್ರಾಯ ದೇವರ ಸರಟು ಮೂಜಿದಿಂತ ಪರ್ಬಪಾಟಿ ಕೈಗೊಂಡೆರ್. ರಡ್ಡ್ ಚೌತಿ ಮೀನಾದನ ಕೈಗೊಂಡೆರ್. ಆತ್ ಪೊರ್ತನ ಎಂಕುಲು ತುಳು ರಾಜ್ಯೊಗು ಜಪ್ಪು ಅಂದ್ ಪಂಡ್ದ್ ಆರೆಗ್ ಅಪ್ಪಣೆ ಕೊರ್ಪೆರ್. ಅಪಗ ದೈವ ದೇವೆರ್ ದೇವೆರ್ಲ ದೈವಲ ಆರೇ ಅಂದ್ ಪನ್ಪುನ ಉಂದೆಟ್ ಆ ಭಾವನೆ ಅಂಚ ಬರ್ಪುಂಡು. ತುಳು ರಾಜ್ಯಗ್ ಜಪ್ಪೆರ್. ಜತ್ತದ್ ಪೇರಡ ಕಂದ ಗುತ್ತು ಜಾಗೆ ಜಾಗೆ ಉಂಡು. ಇಂಚಿತ್ತಿನವುಲು ಜಾಗೆ ಜತ್ತ ಕುರ್ತ ಮುಗಿರಾಯ ಬದಿ ಕಾಪುಡು ಕಟಬಾಡಿ ದೇವರ ಸ್ಥಳ ವಿಟ್ಟೇಲು ಬೋಲ್ನಾಡು ಸಿರಿವುಳ್ಳ ಪಂಚಲಿಂಗೇಶ್ವರ ದೇವರ ಸ್ಥಳನ್ ಕಡತೊಂದು ಇಂಚ ಬರ್ಪೆರ್. ಬತ್ತುದಾನಗ ಬತ್ತು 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 ಬತ್ತದ ಮುದಂಗಾರ ಗೋಳಿದವಳು ಓಮೂಲ ಮುದಂಗಾರ ಗೋಳಿನು ಅವಳು ತಡೆ ಮಲ್ಪೇರು. ದುರ್ಗಲ ಪಾಪುಂದುಂಡು. ದುರ್ಗಲ ಪಾಪುಡು ಸೂರೇಶ್ವರ ದೇವರನ ಜಾಗಿನ ಕಡಪೇರು, ದುರ್ಗಲ ಪಾಪು ಬರ್ಪೇರು. ಅವೇ ದುರ್ಗಲ ಪಾಪುಡು ಉಂತುದು ಆನಿ ಆನಿ ತಡೆ ಮಲ್ಪೇರು. ಇನಿ ಪೋರೆ ಬಲ್ಲಿ ಅಪ್ಪ ಎರುಳುಲ ಆರ್ಲ ಒಟ್ಟಿಗೆ ಸೆಟ್ಟಿಗಾರೆಲ್ಲ ಅಕ್ಲೆಲ್ಲ ಒಟ್ಟಿಗೆ ಬರ್ತದೆ, ಅವ್ಲು ತಡೆ ಮಲ್ಪೇರು. ಅದು ಬರ್ತನಗ ನಮ್ಮ ಉಂತನ ಜಾಗ ಒಂಜಿ ಪುದರ್ ದೀವಡು ಮನ್ಪೇರು. ಅದು ಬರ್ತನಗ ದುರ್ಗಲಾಪ ಪಂದ್ ಪುದರ್ ಬರ್ಪುಂಡು. ಆ ಜಾಗೆಡ್ 12 ವರ್ಷವರ ನೇಮ ಆವಡು, ಪೈಚಿಲ್ ನೇಮ ಆವಡು ಪನ್ಪುನ ಉದ್ದೇಶಡು ಆ ಅವ್ಲು ಒಂಜಿ ಆ ಅಂಚ ಜಾಗೆಡ್ ರಡ್ಡ್ ತಿಕ್ಕದಲ ಊಟ ಜಗಣದ ಬನ್ ಕಿರುವಾಲು ಬತ್ತದು ಎಂಕಲೆಗ್ ರಡ್ಡ್ ದಿನತ ನೇಮ ಹೋಮ ನೇಮ ಆವಡು ಪಂದ್ ಅವ್ಲು ತೀರ್ಮಾನ ಮಲ್ಪುವೆರ್. ಆನಿ ನೇಮ ಆಪುಂಡು. ಅಲ್ತರ್ದ್ ಬೊಕ್ಕ ದುರ್ಗಲಾಪು ಕಡತೇರು, ಮುದಂಗಾರ ಗೋಳಿದವ್ಲು ತಡೆ ಮಲ್ಪುವೆರ್. ಆನಿಲ ಅವ್ಲು ಒಂಜಿ ಜಾಗೆ ಉಂಡು, ಒಂಜಿ ಕಟ್ಟೆ ಉಂಡು, ಅಲ್ಪ ಪೋಪುನ ಸಾದಿಗ್ ಒಂಜಿ ಕಟ್ಟೆಡ್ ಅವ್ಲು ಇತ್ತೆಲ ಕಲ್ಲು ಪೂರ ದೀದ್ ಉಂಡು ಆ ಜಾಗೆ. ಅವ್ಲು ಆನಿ ತಡೆ ಮಲ್ಪುವೆರ್. ಆನಿ ಎರ್ಲೆಗ್ ಬೆರ್ತೆ ಪಾಡುವೆರ್, ಅಲ್ತರ್ದ್ ಬರ್ಪೆರ್. ಬತ್ತುದು ಮಾಲಜ ಆ ಮಾಲಜದನ ಕಡತುದು ಪೂಪಾಡಿ ಕಲ್ಲುಗು ಬರ್ಪೆರ್. ಪೂಪಾಡಿ ಕಲ್ಲುಡು ಉಂತುದು ತೂನಗ ಅವ್ಲು ಒಂಜಿ ಉಂದು ಸರಿಯಾನ ಜಾಗೆ, ಭಕ್ತೆರೆಗ್ ಎಡ್ಡೆ ಜಾಗೆ ಅಂದ್ ಅವ್ಲು ಉಂತುದು ಅವ್ಲು ಉಂತು ತೂನಗ ಆ ಜಾಗೆನ್ ಒಂಜಿ ಪಾದ ದಿನ ಜಾಗೆ ಉಂಡು, ಒಂಜಿ ಕಲ್ಲುದ ಉಂಡು, ಅವ್ಲು ಉಂತುದು ತೂಪೆರ್. ಅಪಗ ಅವ್ಲ ಪೂಜೆ ಪುನಸ್ಕಾರ ಆವಡ್ ಪಂಡುದು ವರ್ಷೊಗರ ಪೂಜೆ ಪತ್ತಿ ನೆಡ್ಲ ಭಜನೆ ಒಂದು ಮಲ್ತೊಂದುಲ್ಲೆರ್. ಅಂಚನೆ ದುಂಬು ಪೋಪೆರ್, ಪೂಪಾಡಿ ಕಲ್ಲು ಗಡಪೆರ್, ಪೊಟ್ಟು ಪುಲಿಂಕೆ ಗಡಪೆರ್, ಧರ್ಮದ ಪಡ್ಪುಗು ಬರ್ಪೆರ್. ಧರ್ಮಕ್ಕಿ ಪನ್ಪೆರ್. ಧರ್ಮದ ಪಡ್ಪು ಬತ್ತದ ಅವು 4000 ಎರ್ಲೆನ್ ತೂಪೆರ್. ಅವ್ಲು ಕೂಡಿಗೆ ಪೋಪುಂಡು ಮಾತೆರ್ಲ. ಅದು ಬರ್ತನಗ ಒಂತೆ ಪನ್ನಗ ಎಂಕಲ್ನ ಪೊಯ್ಯದಾರ ಬೂಡುಡು 4 ಜನ ಪೊಯ್ಯದಾರನಕುಲು ಉಪ್ಪುವೆರ್ ಪೊಯ್ಯತ್ತಾಯರ ಬೂಡು. ಅಪಗ ಪೊಯ್ಯತ್ತಾಯರಿಗೆ ಏನುವೆರ್, ನಮ್ಮ ಊರು ಎರ್ಲು ಬೈದನಿಗೆ ಬೋರ್ಲು ಬೈದನಿಗೆ ಎಡ್ಡೆಡ್ಡೆ ಎರ್ಲು ಬೈದನಿಗೆ ನಮ್ಮ ಪೋಡು ತೂವೋಡು ಅನ್ಪೇರು. ನಮ್ಮ ಹಿರಿಯಾಕಲು ಆನೆ ಕಟ್ಟದ ಆಲಿದೇರು, ಕುದುರೆ ಕಟ್ಟದ ಪಾಲಿದೇರು, ನಮ್ಮ ಕಾಲೋಡು ಎರು ಕಟ್ಟದನ್ಲ ಬೋರಿ ಕಟ್ಟದನ್ಲ ಪಾಲಿಡು ಪನ್ಪುನ ಉದ್ದೇಶಡ್ ಬತ್ತ್ ಕಿಕ್ಕಲ್ದ ಕುರಲ್ ಬಂದಿ ಮಾರುವೆರ್, ಕೈತ ಕೈಕೊರೆ ಮಾರುವೆರ್. 7000 ವರನ ಗಂಟು ಕಟ್ಟದು ನೆನಪತ್ತೊಂದು ಪೋಪೇರು ಅಡೆ ಧರ್ಮಕ್ಕಿನಾಡಿ ಧರ್ಮದ ಪಡ್ಪುಡು. ಧರ್ಮದ ಪಡ್ಪುಡು ತುಯ್ಯೇರು. ನೆಟ್ 4000 ಎರ್ಲು ತುನಗ ನೆಟ್ ಓಲ್ ಅಕ್ಲೆಗ್ ಸರಿ ಕಟ್ಟದ ಎರ್ಲು ತೋಜಿದ್ ಬರ್ಪುಜಿ. ಅಪಗ ಒಂಜಿ ಒಂಜೇ ಬೋರಿ ಇಪ್ಪುಂಡು, ಅವು ಚೆನ್ನಮಂಗಲ ಪನ್ಪುನ ಬೋರಿ ಅಕ್ಲೆ ಕಣ್ಣುಗು ತೋಜುಂಡು. ಆ ಬೋರಿನ್ ದಾನೆ ಮಲ್ಪೆರ್ ಪನ್ನಗ ನಂಕ್ ಅವೆನ್ ಕನೋಡು ಆತ್ ವರ್ತಗ ಶೆಟ್ಟಿಗಾರಡ ಕೇನುವೆರ್ ಕೊರ್ಪುಂಡ ಎಂಕ್ಲೆಗ್ ಆ ಬೋರಿನ್ ಕೊರೊಡು ಪನ್ಪೆರ್. ಐಕ್ ಮೇರ್ ಅವೆನ್ ಧರ್ಮ ಅರಸು ವಾಲಗಾಯನ ಬೋರಿ ಅವು ಕೊರ್ರೆ ಆಪುಜಿಂದ್ ಪಂಡುದು ಶೆಟ್ಟಿಗಾರ ಅವು ಆಂಡ ಆವಡ್ ಪೋಂಡ ಪೋವಡ್ ಕೊರ್ಪುಂಡ ಎಂಕ್ಲೆಗ್ ಅವೆನ ಕೊರೊಡು, ನೆಕ್ ಏತ್ ಬಿಲೆ ಅಂದ್ ಕೇನ್ಲ ಅಂದ್. ಅಪ ಮಾತ 1000 ವರನ್ ಗಂಟುನು ನೆನ್ ಗಿಚ್ಚಾವೆರ್. ಗಿಚ್ಚಾದ್ ಆಯನ ಕೈಟ್ ಕೊರ್ಪೆರ್. 1000 ವರಂದ ಗಂಟು ಉಂಡು ನೆಟ್ 1000 ವರನ್ ಉಂಡು ಅಂಚಂಡ ನೆನ್ ಎಂಕ್ಲೆ ಬರೊಡು. ಆಯೆ ದಾನ ಬಿಲೆ ದುಡ್ಡು ತೂನಗ ಆಯಗ್ ಆಸೆ ಬುಡ್ಪುಂಡು. 1000 ವರನ್ ಕೊರ್ಲೆ ಅಂತ ಪಂಡೆರ್ ಅಂಗಾಡಿ ಎರುತ ಬಲ್ಲನ್ ಕೊರ್ಪೆರ್, ಪತ್ತೊಂದು ಬರ್ಪೆರ್. ಬರ್ಪೆರ್ ಮೊಕುಲು ಪೊಯ್ಯೆದಾರ್ನಕುಲು. ಬನ್ನಾಗ ಪಿರವುಡು ಪಿರವುನ ಪಾಸಾವಡಿ ಪಿರ ದುಂಬುದ ದುಂಬುದ ಪಾಸಾಡಿ ಐತೆ ಐಕ್ಲೆಗ್ ಜನ ಬೋಡತೆ. ಅಂಚನಗ ಬತ್ತದು ತೋಡಕುಕ್ಕು ಒಂದು ಪನ್ಪುನ ಜಾಗೆ ಉಂಡು ನಮ್ಮ ಕಡಂದೂಡು ಅಂಗನದ ಈಪೆದ ಪಡೆಟ್. ಅಂಚ ಅವುಲು ದಾನೆ ಮಲ್ಪೆರ್ ಪನ್ನಗ ಮೊಕುಲು ಬಣ್ಣಗ ಬಯ್ಯ ಆಂಡ್. ಬಯ್ಯಾದನಗ ಅಪಗ ನಮ್ಮ ಈ ಜಾಗೆಡ್ ಬೋರಿನ್ ಕಟ್ಟುದು ಸಂಧ್ಯಾ ವಂದನೆ ಕರಿಪುಗ ಪನ್ಪೆರ್. ಸಂಧ್ಯಾ ವಂದನೆ ಕರಿಪುಗ ಅಂದ್ ಪಂಡುದು ಮೊಕುಲು ಅಲ್ಪ ಗುವೆಲ್ ಉಂಡು, ಆ ಗುವೆಲ್ದ ಕೈಕಾಲು ತೆಕ್ಕೆರೆ ಪೋಪೆರ್. ಕೈಕಾಲು ತೆಕ್ಕದ ಬಣ್ಣಗ ಈ ಬೋರಿ ಮಾಯ ಆಪುಂಡು. ಬಣ್ಣಗ ಬೋರಿ ಇಜ್ಜಿ, ಮೊಕ್ಲೆ ಕಣ್ಣುಗು ತೋಜುಜಿ. ಅಪ್ಪ ಓಡೆ ಪೋಣಪ್ಪ ಎಂಕಲ್ನ ಬೋರಿ ತಾನಂಡಪ್ಪ ರಾಮಕಾಲನೆ ಅಂದ್ ಮೊಕ್ಲು ಅಡಿಗೆ ಮಲ್ಪೆರ್. ಆತ ಬರ್ತಾನ ಮೊಕ್ಲ ಒಟ್ಟಿಗೆ ಇತ್ತಿನ ಜನ ಮೂಲ ದರ್ಶನ ಪಾತ್ರಿ ಮುಯಿಲಿ ಅವರು ಮೂಲೆ ಅದಿಗೆಗಳ ಮೊಯ್ಲಿ ಮೊಯ್ಲಿ ಅವಳು. ಆತ ಬರ್ತಾನಗ ಮಧು ಕೋಚೆ ಪನ್ಪುನ ಪಲಯೇ ಫಲ ಇಚ್ಚಿದು ಧರ್ಮರಸುಲು ಯೋಗ ಬರ್ಪೇರು. ಬತ್ತದು ಮೂಜಿ ಕಾಜಿಲು ಎತ್ತದು ಪೈದರಂಡ್ಲು ಎತ್ತದು ಪನ್ಪೆರೆ ಎಂಕ್ಲೆಗ್ ಈ ಜಾಗೆಡ್ ನಿಕುಲು ಎಂಕ್ಲೆಗ್ ಸ್ಥಾನಮಾನ ಬೋಡು, ಸ್ಥಾನ ಕಟ್ಟೋಡು, ಕಟ್ಟಿ ಸ್ಥಾನೋಡು ಎಂಕ್ಲೆನ್ ಒಕ್ಕೇಲ್ ಮಲ್ಪೊಡು ಪನ್ಪೆರ್. ಅಂಚ ಪೊಯ್ಯದಾರು ಆ ಜಾಗೆಗ್ ಬತ್ತದ ಅವುಲು ಸ್ಥಾನ ಕಟ್ಟುವೆರ್. ಕುಲಯಂಗನೋಡು ಅಮ್ಮ ದೀಪೆರ್, ಆಲದ ಕರ್ಸ ದರ್ತೇರು, ಅಯ್ಯಂಗಾಯಿ ಗುದ್ದುನು ತಮ್ಮಡ ಪಯಣದ ಬೆಡಿ ದಕ್ಕಾಯರು ಕುಲಯಂಗ್ ಬೂರಿ ಪುಲ್ಯ ಓಡುಕೊಂಡು ಮುಡಿಪರ ಸ್ಥಾನ ಕಟ್ಟಿಯರು. ಕಟ್ಟಿ ಸ್ಥಾನ ನೋಡಿದೆ ಅರಿನ ಒಕ್ಕೇನು ಮಲ್ತೇರು. ಒಕ್ಕೇನು ಮಲ್ತದ ಅನಿ ನೇಮ ಆಪುಂಡು. ಕೆಲವು ಕಾಲ ಕರಿದು ಪೋನಗ ಎಂಕ್ಲೆಗ್ ಜಾಗೆ ಅರುಜಿ ಎಂದು ಪಂಡದು ಉಂದು ಬತ್ತನಕ್ಲೆ ಆತ್ ಬರ್ತನ ನೇಮದ ಪೊರ್ಲು ತೂಯೆರೆ ಮೂಜೂರು ಐನ್ ಗ್ರಾಮದಕ್ಲು ಬರ್ಪೆರ್. ಉಂದು ಪೊಯ್ಯೆದಾರ್ ಮಲ್ತಿನ ನೇಮ ಅಂತ ತೂವೊಡು ಅಂದ್ ಪನ್ಪಿನ ಉದ್ದೇಶೊಡು ಅಕ್ಲು ಬರ್ಪೆರ್. ಬತ್ತದಾನಗ ಐಕ್ ಐನ್ ಇಲ್ಲದ ಮನೆತನದಕ್ಲು ಬರ್ಪೆರ್. ದಾಯೆಂದ್ ಪನ್ನಗ ಬೆಳ್ಳೇರಿ, ನಾರ್ಯಗುತ್ತು, ನಡಿಬೈಲು, ಬೀರೂರು ಅಂಚ ಗುತ್ತು ಗುತ್ತುದ ಜಾಗೆ ಜಾಗೆದಕ್ಲು ಬರ್ಪೆರ್. ನೇಮ ಆಪುಂಡು ನೇಮದ ಪೊರ್ಲು ತೂಪೆರ್. ತೂದಾನಗ ಅಕ್ಲೆನ್ ಲೆತ್ತುದು ಮೂಜೂರು ಐನ್ ಗ್ರಾಮದ ಅಕ್ಲೆನ್ ಗಡಿಪತ್ತನಕ್ಲೆನ್ ಲೆತ್ತುದು ಎಂಕ್ಲೆಗ್ ಉಂದು ಆಯಿನ ಸರಿಯಾನ ಜಾಗೆ ಬೋಡು ಅಂದ್ ಪಂಡುದು ಅಪ್ಪಣೆ ಆಪುಂಡು. ಅಪಗ ಓಲು ಜಾಗೆ ನಿಕ್ಲೆಗ್ ಕಬ್ಬುಲ್ತಿ ಪೆತ್ತಲ ಪಿಲಿಲ ಜೋಡಿ ಆಯಿನ ಸ್ಥಳ ಆವೊಡು ಎಂಕ್ಲೆಗ್ ಪಂಡುದು ಬರ್ಪುಂಡು. ಅತ ಬರ್ತನಗ ದೈವದ ಆರ್ ಪನ್ನ ಪಾತೆರೊನು ಒರಿಪೆರ್. ಅಪಗ ಒಲಕುಂಜದ ಮಾಡ ಒಲಕುಂಜ ಒಲಕುಂಜ ಅಂದ್ ಆ ಜಾಗೆಡ್ ಕಬ್ಬುಲ್ತಿ ಪೆತ್ತಲ ಪಿಲಿಲ ಗೊಬ್ಬೊಂದು ಉಂಡು ಆ ಜಾಗೆಡ್. ಅವುಲು ಎಂಕ್ ಅವುಲು ಮಾಡ ಕಟ್ಟಾಯೆರ್. ಕಟ್ಟಿ ಮರೊಡು ದೈವೊನು ಕೇಲ್ ಮಲ್ತೆರ್ ಬೋಡಾಯಿನ ನೇಮೊನು ನೇಮ ನಿಡಿ ಆಪುನ ಐನಿಂತ ಉತ್ಸವನ್ಲ 30 ದಿನದ ಕೋರ್ದ ಕಟ್ಟೊನ್ಲ ಮಲ್ತೆರ್. ಮಲ್ತ್ದ್ ಆಪುನೆ ಮೂಜೂರು ಐನ್ ಗ್ರಾಮದಕುಲು ಸೇರುವೆರ್. ಅಂಚ ಆ ಕತೆ ಹಿನ್ನೆಲೆ ಯಾನ್ ಒಂದೆತ್ತ ಪಂಡೆ ಇಡೀ ಪನ್ಪುಂಡ ಐತ ಚರಿತ್ರೆ ಮಸ್ತ್ ಉಂಡು. ಆರ್ನ ಚರಿತ್ರೆನ್ ಯಾನ್ ಪಂಡೆ ಪನ್ನೆಡ್ ದಾಲ ಹೆಚ್ಚು ಕಮ್ಮಿ ಇಪ್ಪು. ಆ ಪಣ್ಣೆ ಹೆಚ್ಚು ಕಮ್ಮಿ ಇತ್ತಲ್ಲ ಆರ್ ಎಂಕ್ ಕ್ಷಮೆ ಕೊರೊಡು ಪಂದ್ ಯಾನ್ ಕೈ ಮುಗಿದ್ ಪ್ರಾರ್ಥನೆ ಮಲ್ತೊಂದೆ.